ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/9/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಇಲ್ಲು ಇಲ್ಲುನ ಸ್ವರ್ಗವಾದ ಮಲ್ಪುನ ಜವಾಬ್ದಾರಿ ನಿಕುಲು ಜೋಕುಲ ಮಿತ್ತುಂಡು. ಮಾತೆರೆಗ್ಲ ಪತಿ ತೆರೆರ್ದು ಪಾವನಾಪುನ ಲಕ್ಷ್ಯನು ಕೊರಡು. ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪೊಡು. ಪ್ರಶ್ನೆ: ಈಶ್ವರ್ಯ ಜಕೆಳಿಗ್ ಬನ್ನಗ ನಿಕುಲು ಜೋಕುಲೆಗ್ ವಾ ಅನುಭವ ಆಪುಂಡು? ಉತ್ತರ: ಮಂಗಳ ಮಿಲನನು ಮಲ್ಪುನ ಅನುಭವ ಈಶ್ವರ್ಯ ಜಕೆಲಿಡ್ ಬರ್ಪುನಂಚಿನ ಜೋಕ್ಲೆಗಾಪುಂಡು. ನಿಕ್ಲೆಗ್ ತೆರಿದುಂಡು ಸಂಗಮ ಯುಗ ಈಶ್ವರನೊಟ್ಟಿಗೆ ಮಿಲನ ಮಲ್ಪುನಂಚಿನ ಯುಗವಾದುಂಡು. ನಿಕುಲು ಈಶ್ವರನೊಟ್ಟಿಗೆ ಮಿಲನ ಮಲ್ತುದು ಭಾರತನು ಸ್ವರ್ಗವಾದು ಮಲ್ಪುವರು. ಈ ಸಮಯಡು ನಿಕುಲು ಜೋಕುಲು ಎದುರುಡು ಮಿಲನ ಮಲ್ತೊಂದುಲ್ಲರು. ಇಡೀ ಕಲ್ಪೊಡು ಏರ್ಲಾ ಸಹ ಎದುರುಡು ಮಿಲನ ಮಲ್ಪುಜೆರು. ನಿಕುಲ್ನವು ಇಂದು ಮಸ್ತ್ ಎಲ್ಯಾಯಿನ ಈಶ್ವರ್ಯ ಕುಲವಾದುಂಡು. ಶಿವಬಾಬಾ ತಾತ ಆದುಲ್ಲೆರು, ಬ್ರಹ್ಮ ಅಪ್ಪ ಆದುಲ್ಲೆರು. ಬೊಕ್ಕ ನಿಕುಲು ಜೋಕುಲು ಸಹೋದರ ಸಹೋದರಿ, ಬೇತೆ ಒವ್ವೇ ಸಂಬಂಧವಿಜ್ಜಿ. ಗೀತೆ ಪೊಸ ಯುಗತ ಮೊಗ್ಗುಲು. ಓಂ ಶಾಂತಿ. ಬಾಬಾ ಏಪ ಬರ್ಪೆರೋ ಅಪಗ ಸುರುಕು ಒಂತೆ ಸಮಯ ಶಾಂತಿಡ್ ಕುಲೊನಡಾಪುಂಡು. ದೇಪಂಡ ಸುರು ಸುರುಕು ನೆನಪು ದಾನನು ಕೊರಡಾಪುಂಡು. ನೆನಪುರ್ದೆ ಪತಿತೆರೆನು ಪಾವನ ಮಲ್ಪೊಡಾಪುಂಡು. ನಿಕುಲು ಜೋಕುಲು ದಾನನು ಕೊರೊಂದುಲ್ಲರು ಬೊಕ್ಕ ದೆತೊನೊಂದುಲ್ಲರು. ಬಾಬಾ ಬತ್ತುದು ಮುಳ್ಳುರ್ದು ಮೊಗ್ಗಾದು ಮಲ್ತೊಂದುಲ್ಲೆರು. ಮೊಗ್ಗುರ್ದು ಪೂವಾದು ಉಪ್ಪರು. ಪ್ರತಿ ಒರಿಯನ್ಲ ಸ್ವರ್ಗಗು ಯೋಗ್ಯಾದ ಮಲ್ಪುನನೆ ಎಂಕಲ್ನ ಸೇವೆಯಾದುಂಡು ಪನ್ಪುನ ನಿಕುಲು ತೆರಿಯೊಂದರು. ಅಂಚನೆ ನಿಕುಲ ಸಹ ಆವೊಂದುಲ್ಲರು. ಬಾಬಾ ಬತ್ತುದು ಸುರುಕು ಆರೋಗ್ಯ ಐರ್ದು ಬೊಕ್ಕ ಐಶ್ವರ್ಯನು ಕೊರ್ಪೆರು. ಸುರುಕು ಶಾಂತಿ ಐರ್ದು ಬೊಕ್ಕ ಸುಖ. ವಾಸ್ತವಡು ಸುಖ ರಡ್ಡೆಟ್ಲ ಉಂಡು. ನಿಕುಲು ಜೋಕುಲೆಗ್ ಸುಖ ಬೊಕ್ಕ ಶಾಂತಿ ರಡ್ಡುಲ ಬೋಡು. ಸನ್ಯಾಸಿಲು ಇಂಚಿನಕ್ಲೆಗ್ ಕೇವಲ ಶಾಂತಿ ಬೋಡಾಪುಂಡು. ಸನ್ಯಾಸಿಲು ಸುಖನು ಇಷ್ಟ ಮಲ್ಪುಜೆರು. ಸುಖನು ಅಕುಲು ಕೊರ್ರೆ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ಶಾಂತಿ ಕೊರ್ಪೆ ಅಂಡಲ ಸಹ ಒಂತೆ ಕಾಲ ಕ್ಷಣಭಂಗುರ ಸುಖವಾದುಂಡು. ಸುಖಳ ಕಾಗವಿಷ್ಟ ಸಮಾನ ಪಂದ್ ಪನ್ಪೆರು. ಸನ್ಯಾಸಿಲು ಮುಕ್ತಿಗಾದ ಶಾಂತಿನೇ ಇಷ್ಟ ಮಲ್ಪೆರು. ಮುಕ್ತಿನ ಬೇತೆ ಏರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ದಾಯೆಪಂಡ ಬೇಹದ್ದುದ ಮುಕ್ತಿ ಬೇಹದ್ದುದ ಜೀವನ್ ಮುಕ್ತಿ ಪಂದ್ ಪನೊಡಾಪುಂಡು. ಬೇಹದ್ದುದ ಬಾಬಾ ಕೊರಿಯರೆಗ್ ಸಾಧ್ಯ ಇಜ್ಜಿ. ಈ ಸಮಯಡು ಮಾತೆರ್ಲ ಮುಲ್ಲಾದುಲ್ಲೆರು ಪನ್ಪುನೆನ್ ನಿಕುಲು ತೆರಿಯೊಂದರು. ಮುಳ್ಳುಲು ಕಂತೊಂದುಂಡು. ಪರಸ್ಪರ ಒರಿಯಗೊರಿ ಕಾಮ ಕಟಾರಿರ್ದು ಹಾಕೊಂದುಲ್ಲೆರು ಪಂದ್ ಬಾಬಾ ತೆರಿಪೆರು. ಕಾಮ ವಿಕಾರಗು ಹಿಂಸೆ ಪಂದ್ ಪನೊಡಾಪುಂಡು. ನಿಕುಲು ವಿಕಾರಡು ಪೋಪರು ಪಂದಿತ್ತುಂಡ ಆದಿ ಮಧ್ಯ ಅಂತ್ಯ ಒರಿಯ ಕೊರಿ ದುಃಖನೆ ಕೊರ್ಪರು. ಏಪ ಪೊಸ ಸೃಷ್ಟಿ ಪೊಸ ಭಾರತ ಉಪ್ಪುಂಡೋ ಅಪಗ ಸುಖ ಉಪ್ಪುಂಡು. ಸುಖಿ ಪ್ರಪಂಚ ಪಂದು ಸ್ವರ್ಗಗು ಪನೊಡಾಪುಂಡು. ಇಂದು ದುಃಖದ ಪ್ರಪಂಚವಾದುಂಡು. ಭಾರತವಾಸಿಲು ವಾ ದೇವಿ ದೇವತೆಲ್ನ ಪೂಜಾರಿ ಆದುಲ್ಲೆರು ಅಕ್ಲೆಗ್ ಮುಲ್ಪ ದೇವಿ ದೇವತೆಲ್ನ ರಾಜ್ಯ ಇತ್ತುಂಡು. ಐಕ್ ಸ್ವರ್ಗ ಪಂದು ಲೆಪ್ಪೊಡಾಪುಂಡು ಪಂದು ತೆರಿದುಂಡು. ಇಂದು ಸಹ ಅನುಭೂತಿ ಆದುಂಡು. ಲಕ್ಷ್ಮೀ ನಾರಾಯಣರ್ನ ಮಂದಿರಗು ಪೋದು ಅಕಲ್ನ ಮಹಿಮೆಯನ್ನು ಮಲ್ಪೆರು. ಮೊಕುಲು ಭಾರತದ ಮಾಲೀಕಾದಿತ್ಯರು. ಭಾರತ ಸ್ವರ್ಗವಾದಿತ್ತನು. ಇಂದು ಸಹ ಅನುಭೂತಿ ಆಪುಂಡು. ಆಂಡ ಗಾಳಿದ ಸಮಾನವಾದುಂಡು. ಭಾರತದ ಈತೊಂಜಿ ಲಕ್ಷ್ಮೀನಾರಾಯಣರ್ನ ಮಂದಿರನು ಮಲ್ತೊಂದುಲ್ಲೆರು. ಅಕಲ್ನ ರಾಜಧಾನಿ ಮುಲ್ಪನೆ ಇತ್ತುಂಡು. ಮಹಾರಾಜ ಮಹಾರಾಣಿ ಪಂದು ಲೆಪ್ಪೊಡಾಪುಂಡು. ಆಂಡ ಅಕುಲು ಏಪ ಇತ್ತೆರು ಪನ್ಪುನೆನ್ ಮರೆತು ಬುಡ್ತೆರು. ಇಂದು ಏತೊಂಜಿ ಸಾಮಾನ್ಯವಾಯಿನ ತಪ್ಪಾದುಂಡು. ಇಂದು ಆಪುನಲ ಸಹ ಹೆಚ್ಚ ಸಮಯ ಆದಿಜ್ಜಿ. 5000 ವರ್ಷದ ಪಾತೆರಾದುಂಡು. ಕ್ರೈಸ್ತ ಬುದ್ಧ ಇಂಚಿನಕುಲು ಬತ್ತುದು 2500 ವರ್ಷದ ಆಂಡ್ ಅಕ್ಲೆಗ್ ಕುಡ ಅವತರಣೆ ಆಯೆರು ಪಂದ್ ಪನೊಡಾಪುಂಡು. ಪ್ರತಿಯೊರ್ಲ ಅವತರಣೆ ಆಪೆರು. ಆತ್ಮ ಬತ್ತುದು ಅವತರಣೆ ಆದುಂಡು. ಇಂದೆಕ್ಲ ಸಹ ಪುನರಾವರ್ತನೆ ಪಂದ್ ಪನೊಡಾಪುಂಡು. ಸುರುಕು ಮಲ್ಲಕ್ಲ್ನ ಪುದರ್ ಗಾಯನ ಮಲ್ಪೊಡಾಪುಂಡು. ಪರಮಪಿತ ಪರಮಾತ್ಮ ಪುನರಾವರ್ತನೆ ಮಲ್ಪೆರು. ಐಕೋಸ್ಕರ ಶರೀರಡು ಪ್ರವೇಶ ಮಲ್ಪೆರು. ಅವತರಣೆ ಪಂಡ ಇಂದು ಆದುಂಡು. ಪಂಡ ಏರು ಮಲ್ಲ ಮಲ್ಲ ಸುಪ್ರಸಿದ್ಧ ವ್ಯಕ್ತಿಲು ಉಪ್ಪೆರು ಅಕ್ಲೆಗ್ ಪನೊಡಾಪುಂಡು. ಎಂಚ ಬುದ್ಧನ ಅವತರಣೆ ಕ್ರೈಸ್ತನ ಅವತರಣೆ ಆದುಂಡು. ಬುದ್ಧ ಬೊಕ್ಕ ಕ್ರೈಸ್ತಗ್ ಭಾರತದೊಟ್ಟಿಗೆ ಸಂಬಂಧ ಉಂಡು ಪಂದು ತೋಜಿದು ಬರ್ಪುಂಡು. ಏಪಳದ ಲೆಕ್ಕನೆ ಹುಸೇನ್ ಬತ್ತೆಂಡಲ ಪಂಡ ಹುಸೇನ್ ಬತ್ತೆರೋ ಅಲ್ಪರ್ದು ಬೊಕ್ಕ ಮುಸಲ್ಮಾನರ್ನ ಶುರುವಾಂಡು. ಗುರುನಾರಾಯಣಕರನು ಸುಮಾರು 500 ವರ್ಷದ್ದು ಇತ್ತೆತ್ತೆ ತೋಜಿಪವರಾಪುಂಡು. ಅಕಲ್ನವಲ್ಲ ಸಹ ಎಲ್ಲಿ ಆಯ್ನಂಚಿನ ಅವತರಣೆ ಆದುಂಡು. ಶ್ರೇಷ್ಠರ್ನ ಸುರು ಸುರುತ ಜನ್ಮ ಅವತರಣೆಯಾದುಪ್ಪುಂಡು. ಇತ್ತೆ ಪರಂಪಿತ ಪರಮಾತ್ಮನ ಲೆಪ್ಪೇರು ಆಂಡ ಆರ್ ಏಪ ಬರ್ಪೇರು ಎಂಚ ಬರ್ಪೇರು ಪನ್ಪುನ ತೆರಿದಿಜಿ. ಶರೀರೊಡಂತು ಬರೋಡೇ ಉಪ್ಪುಂಡು. ಆಂಡ ಆರ್ ಜನ್ಮನು ದೆತೊನೊಂದುಪ್ಪುನ ಕಾರಣ ಅರೆನ್ ಆರ್ನವು ಅವತರಣೆ ಪಂದ್ ಲೆಪ್ಪೊಡಾಪುಂಡು. ಎಲ್ಯ ಬಾಲೆ ಅಂತೂ ಆಪುಜಿ. ಶ್ರೇಷ್ಠ ಅವತರಣೆ ಪರಂಪಿತ ಪರಮಾತ್ಮನೇ ಪಂದ್ ಪನೊಡಾಪುಂಡು. ಪರಮಪಿತ ಪರಮಾತ್ಮ 24 ಅವತರಣ ದೆತೊನುವೆರು ಪಂದ್ ಪನ್ಪೆರು. ಕಲ್ಲು ಕಲ್ಲುಡ್ಲ ಅವತರಣೆ ಮಲ್ಪೆರೆಂದು ಪನ್ಪೆರು. ಈ ರೀತಿ ಪನ್ಪುನೆರ್ದವರ ಪತನೊನು ಪತನೊನು ಪಡಪೆರು ಪಂಡ ತಿರ್ತು ಬೂರೊಂದು ಪೋಪೆರು. ಎಂಚ ಭಾರತ ಪತನ ಆದುಪ್ಪುಂಡು ಅಂಚನೆ ಅಕಲ್ನ ಕರ್ಮಲ ಸಹ ಕನಿಷ್ಠ ಮಟ್ಟದ ಆದುಪ್ಪುಂಡು. ಬಾಬಾ ಪೊಸ ಪ್ರಪಂಚದ ರಚಯಿತ ಆದುಲ್ಲೆರು. ಪೊಸ ಪ್ರಪಂಚ ಬೊಕ್ಕ ಪರತ್ ಪ್ರಪಂಚದ ಸಂಗಡು ಬರ್ಪೆರು. ಬೇರ್ನವು ಮಾತೆರ್ದಲ ಶ್ರೇಷ್ಠ ಅವತರಣೆ ಪಂದ್ ಪನೊಡಾಪುಂಡು. ಆಂಡ ಮನುಷ್ಯರು ತೆರಿಯೊಣುಜೆರು ದಯಪಂಡ ಪರಮಾತ್ಮರದು ವಿಮುಖಾದುಲ್ಲೆರು. ನಿರಾಕಾರಣ ಪರಿಚಯವಂತೂ ಉಂಡು. ಆಂಡ ಪರಮಾತ್ಮ ಏಪ ಬರ್ಪೆರು ಬತ್ತದು ಎಂಚಿನ ಮಲ್ಪೆರು ಪನ್ಪುನೇನು ತೆರಿಯೊಂದಿಜೆರು. ವಿಷ್ಣುನು ಅವತರಿತ ಪಂದ್ ಪನ್ಪುಜೆರು. ದೇವಿ ದೇವತಾ ಧರ್ಮದ ಪುನರವತರಣೆ ಪಂದ್ ಪನ್ಪುಜೆರು. ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಪಂದ್ ಪನೊಡಾಪುಂಡು. ವಿಷ್ಣು ಅವತರಣದ ಒಂಜಿ ನಾಟಕನು ಸಹ ಮಲ್ಪೆರು. ವಾಸ್ತವಡು ವಿಷ್ಣುವಿನ ಅವತರಣ ಪಾತ್ರರಂತೂ ಇಜ್ಜೇ ಇಜ್ಜಿ. ನಿಕುಲಿತ ವಿಷ್ಣುನ ಕುಲತಕುಲಾದುಲ್ಲರು, ಈಶ್ವರನ ಕುಲತಕುಲಾದುಲ್ಲರು, ಶಿವಬಾಬನ ಬಾಲೆ ಬ್ರಹ್ಮನ ಜೋಕುಲು ನಿಕುಲಾದುಲ್ಲರು. ಇಂದಕ್ಕೆ ಈಶ್ವರಿಯ ಕುಲ ಪಂದ್ ಪನೊಡಾಪುಂಡು. ಯಾನ್ ಬತ್ತದ ನಿಕ್ಲೇನು ಎನ್ನಕ್ಲಾದ್ ಮಲ್ತೊನು ಪಂದ್ ಪರಂಪಿತ ಪರಮಾತ್ಮ ಪನ್ಪೆರು. ಯಾನ್ ಬತ್ತದ ನಿಕುಲು ಜೋಕುಲ್ನ ಅಪ್ಪ ಆಪೆ. ಆಂಡ ಯಾನ್ ಮಾತೆರ್ನಲ ಅಪ್ಪ ಆಪೆ. ನಿಕುಲು ಇತ್ತೆ ಬ್ರಹ್ಮನ ಮೂಲಕ ಎನ್ನಕುಲಾದುಲ್ಲರು. ಆಯ್ನೆರ್ದವರ ನಿಕುಲು ಎನ್ನನ್ನು ತಾತ ಪಂದ್ ಲೆಪ್ಪರು. ಆತ್ಮದ ಅಪ್ಪಾದುಲ್ಲೆ ಈ ಸಮಯದ ಯಾನು ಬೈದೆ ಪಂದ್ ಮಾತೆರ್ಲ ತೆರಿದೆರು. ನಿಕುಲೇ ಇತ್ತೆ ಮಿಲನ ಮಲ್ಪರು. ಏಪ ಬಾಬಾ ಬತ್ತದ ಜನ್ಮ ಕೊರ್ಪೆರು ಅಪಗ ಬೇಹದ್ದುದ ಬಾಬನೊಟ್ಟಿಗೆ ಮಿಲನ ಮಲ್ಪರು. ಇತ್ತೆ ಬ್ರಹ್ಮನ ಮೂಲಕ ನಿಕುಲು ನಾವು ಧರ್ಮದ ಜೋಕುಲಾದ್ ಮಲ್ತೊಂದಿರು. ವಿಕಾರೊರ್ದುಲ ಜೋಕುಲಾಯರೆ ಸಾಧ್ಯ ಇಜ್ಜಿ. ಈ ತೊಂಜಿ ಜನ ಪ್ರಜೆಕುಲಾದುಲ್ಲೆರು. ಸಹೋದರ ಸಹೋದರಿಯರು ಮಸ್ತ್ ಜನಕುಲು ಉಲ್ಲೆರು. ಪಂಡ ಮೊಕುಲು ಮಾತೆರ್ಲ ಮುಖ ವಂಶಾವಳಿಲು ಆದುಲ್ಲೆರತ್ತೆ. ಸನ್ಯಾಸಿಲ್ನ ವಂಶಾವಳಿ ಪೂಜೆರು. ದೇಪಂಡ ಅಕ್ಲೆಡ ತಾತ ಅಪ್ಪ ಒವ್ವೆ ಸಂಬಂಧ ಉಪ್ಪುಜಿ. ಮುಲ್ಪ ಬಾಬಾ ಉಲ್ಲೆರು ತಾತಲ ಉಲ್ಲೆರು. ತಾತ ಪಂದ್ ಬೇರೆಗ್ ಪನೊಡಾಪುಂಡು. ಬಾಬನೆ ಬತ್ತದು ತನ್ನ ಸ್ವಂತ ಅದು ಮಲ್ತೊನುವೆರು. ಎಂಕುಲು ಈಶ್ವರನ ಜಕೆಲ್ಡು ಬೈದ ಪಂದ್ ನಿಕುಲು ತೆರಿಯೊಂದರು. ಇಂದು ಮಂಗಳ ಮಿಲನವಾದುಂಡು. ಕಲಿಯುಗದ ಅಂತ್ಯ ಬೊಕ್ಕ ಸತ್ಯಯುಗದ ಆತಿ ಇಂದೆಕ್ ಸಂಗಮೇಗ ಪಂದ್ ಪನೊಡಾಪುಂಡು. ಸಂಗಮೇಗೊಟ್ಟು ಮಿಲನ ಆಪುಂಡು. ಎಂಚ ಮೂಜಿ ದಿನದ ಸಂಗಮವಾದುಂಡು. ಆಯ್ತು ಎಂಚಿನ ಆಪುಂಡು. ಗುರುಜನಕುಲು ಬೊಕ್ಕ ಜಿಜ್ಞಾಸುಲು ಮಂಗಳ ಮಿಲನ ಆಪುಂಡು. ಅವು ಶಾರೀರಿಕವಾದುಂಡು. ಆತ್ಮ ಬೊಕ್ಕ ಪರಮಾತ್ಮನ ಮಂಗಳ ಮಿಲನ ಪಂದ್ ಗಾಯನದ್ಲಾ ಉಂಡು. ಇನ್ನು ಮಾತೆರ್ದಲ ಶ್ರೇಷ್ಠವಾದುಂಡು. ಆತ್ಮಲು ಪರಂಪಿತ ಪರಮಾತ್ಮನೊಟ್ಟಿಗೆ ಮಿಲನ ಮಲ್ಪೆರು. ಹಿಂದೆಟ್ಟು ನೀರ್ದ ನದಿತ ಪಾತೆರ ಇಜ್ಜಿ. ಮುಲ್ಪ ನಿಕುಲು ಕುಲ್ದಾರು. ಇಂದು ನಿಕುಲ ಮಾತೆರ್ನಲ ಮಸ್ತ್ ಮಲ್ಲಾಯನ ಮಂಗಳದ ಮಿಲನವಾದುಂಡು. ಆತ್ಮಲ ಸಹ ಚೈತನ್ಯವಾದುಲ್ಲೆರು. ಇಂದು ಪರಮಪಿತ ಪರಮಾತ್ಮ ಬಾಡಿಗೆ ದೆತೊಂಡಂಚಿನ ಶರೀರವಾದುಂಡು. ಇಂದಕ್ಕೆ ಮಂಗಳ ಮಿಲನ ಪಂದ್ ಪನೊಡಾಪುಂಡು. ಕುಂಭಮೇಳ ಪಂದ್ ಪನೊಡಾಪುಂಡತ್ತೆ. ಕುಂಭಲ ಸಹ ಸಂಗಮ ಪಂದ್ ಪನೊಡಾಪುಂಡು. ಮೂಜಿ ಸುದೆಕ್ಲದ ಸಂಗಮದ ಪುದರ್ ಕುಂಭ ಪಂದ್ ಪನೊಡಾಪುಂಡು. ಮಾತೆರ್ದಲ ಮಲ್ಲ ಸಂಗಮ ಹೂವಾದುಂಡು. ಸಾಗರ ಬೊಕ್ಕ ಸುದೆಕಲ್ನಾದುಂಡು. ಮಾತೆರ್ದಲ ಮಲ್ಲ ಸುದೆ ಬ್ರಹ್ಮಪುತ್ರ ಆದುಂಡು. ಆಯ್ಟ್ ಬಾಬಾ ಬರ್ಪೆರು. ಆಯ್ನೆರ್ದವರ ಸಾಗರ ಬೊಕ್ಕ ಬ್ರಹ್ಮಪುತ್ರ ನದಿತಾವು ಜೊತೆ ಜೊತೆಟ್ಲ ಮೇಳ ಆದುಪ್ಪುಂಡು. ಈ ಸಂಗಮಗೊಟ್ಟು ಕುಂಭ ಮೇಳವಾದುಂಡು. ನಿಕುಲು ಮಾತೆರ್ಲ ಜ್ಞಾನಸಾಗರ ಬಾಬನ ಜೊತೆ ಮಿಲನ ಮಲ್ತೊಂದುಲ್ಲರು. ಇಂದಕ್ಕೆ ಈಶ್ವರ್ಯ ಕುಂಭಮೇಳ ಪಂದ್ ಪನೊಡಾಪುಂಡು. ಇಂದು ಆತ್ಮ ಬೊಕ್ಕ ಪರಮಾತ್ಮನ ಸಂಗಮವಾದುಂಡು. ಕುಂಭ ಅತಂಡ ಸಂಗಮ ಪಾತೆರ ಒಂಜೇ ಆದುಂಡು. ಎಂಕುಲು ಎಂಕಲೆಗಾದ್ ಸ್ವರ್ಗದ ಸ್ಥಾಪನೆಯನ್ನು ಮಲ್ತೊಂದುಲ್ಲ ಪನ್ಪುನ ಜೋಕುಲು ತೆರಿಯೊಂದೆರು. ಎಂಕುಲು ಇಲ್ಲಲು ಪವಿತ್ರ ಆದುಪ್ಪೊಡು. ಒಲ್ಪ ಪವಿತ್ರತೆ ಉಂಡು ಐಕ್ ಸ್ವರ್ಗ ಪಂದ್ ಲೆಪ್ಪೊಡಾಪುಂಡು. ಒವ್ವೆ ಅವಗುಣಕುಲು ಉಪ್ಪೆರೆ ಬಲ್ಲಿ. ಇಂದೆಕ್ಲ ಸಹ ಸ್ವರ್ಗ ಪಂದ್ ಲೆಪ್ಪೊಡಾಪುಂಡು. ಜೋಕುಲು ಪವಿತ್ರ ಆಪೆರು ಪಂದಿತ್ತಂಡ ಪವಿತ್ರತೆದ ಜೊತೆ ಸುಖ ಶಾಂತಿ ಉಂಡು. ದೇವತೆಲ್ನ ರೀತಿ ನಿಕುಲು ಜೋಕುಲ್ನ ಸ್ಥಿತಿ ಇಪ್ಪೊಡು. ಇಂದುವೆ ಐದು ಬೊಕ್ಕ ನಿಜವಾಯಿನ ಸ್ವರ್ಗ ಆದು ಬಿಡು. ಆಯ್ನೆರ್ದವರ ಇಲ್ಲಿ ಇಲ್ಲಲ್ಲ ಸ್ವರ್ಗವಾದ ಮಲ್ಪುಲೆ ಪಂದ್ ಪನೊಡಾಪುಂಡು. ನಿಕುಲು ಜೋಕುಲು ಮನುಷ್ಯರಿನ ಸ್ವರ್ಗೋಡು ಲೆತ್ತೊಂದು ಪೋಯರೆ ಯೋಗ್ಯ ಆದ್ ಮಲ್ಪರು. ನಿಕುಲ್ನ ಸಲುವಾದ ಇಲ್ಲಿ ಇಲ್ಲಿನ ಸ್ವರ್ಗವಾದ ಮಲ್ಪುಲೆ ಪನ್ಪುನ ಗೀತೆ ಉಂಡು. ಸತ್ಯಯುಗೊಟ್ಟು ಇಲ್ಲಿ ಇಲ್ಲಲ್ಲ ಸ್ವರ್ಗ ಇಪ್ಪುಂಡು. ಇತ್ತೆ ಇಜ್ಜಿ. ವಾ ಜೋಕುಲು ಬಾಬರ್ದ ಆಸ್ತಿನ ದೆತೊನುವೆರೋ ಅಕಲೆಗ್ ಇಲ್ಲಲೆ ಕುಲ್ದು ಪತಿತೆರ್ದ್ ಪಾವನಾಪುನ ಲಕ್ಷಣ ಕೊರಡು. ಇಂದುವೆ ಮಸ್ತ್ ಮಲ್ಲ ತೀರ್ಥ ಸ್ಥಾನವಾದುಂಡು. ಒಲ್ಪ ಶಿವಬಾಬಾ ಸಾಗರ ಉಲ್ಲೆರೋ ಅಲ್ಪ ನಿಕುಲು ಆತ್ಮಲು ಅವಶ್ಯವಾದ ಗಂಗೆನಕುಲು ಉಪ್ಪರು. ಇಂದು ಮಾತೆರ್ದಲ ಮಲ್ಲ ಶ್ರೇಷ್ಠಾತಿ ಶ್ರೇಷ್ಠ ಮೇಳವಾದುಂಡು. ಅವು ಮಾತಲ ಭಕ್ತಿ ಮಾರ್ಗದ ಮೇಳ ಆದುಂಡು. ಇಂದು ಜ್ಞಾನ ಮಾರ್ಗದ ಮೇಳವಾದುಂಡು. ಭಕ್ತಿ ಮಾರ್ಗದ ಮೇಳ ಅಂತೂ ಪ್ರತಿಯೊಂಜಿ ಜನ್ಮಡ್ಲ ಒಂದು ಪುಂಡು ಆಂಡ ಜ್ಞಾನ ಮಾರ್ಗದ ಮೇಳ ಕಲ್ಪಗ್ ಒಂಜೇ ಸರಿ ಆಪುಂಡು. ಇಂದು ಆತ್ಮಿಕ ಮಿಲನವಾದುಂಡು. ಪರಮಾತ್ಮೆ ಪರಮಧಾಮರ್ದು ಜೋಕುನೊಟ್ಟಿಗೆ ಮಿಲನ ಮಲ್ಪೆರು. ಮಾತೆರ್ದಲ ಎಡ್ಡೆ ಯಾತ್ರೆ ಅತ್ತನ ಮೇಳ ಇಂದುವೇ ಆದುಂಡು. ಈ ಚೈತನ್ಯ ಸಾಗರ ಅಂತೂ ಒಲ್ಪ ಬೋಡಂಡಲ ಪೋಲಿ ಆಂಡ ಆ ಜಡ ಸಾಗರ ಒಲ್ಪಲ ಪೋಯರೆ ಸಾಧ್ಯ ಇಜ್ಜಿ. ಈ ಸಾಗರ ಪೋಪೆರು ನಿಕುಲು ನದಿಕುಳ್ಳ ಸಹ ನಿಮಂತ್ರಣದ ಮೇರೆಗೆ ಪೋಪರು. ಜ್ಞಾನ ಸಾಗರ ಬಾಬಾ ಈ ಬ್ರಹ್ಮಪುತ್ರನ ನದಿತ ಜೊತೆ ಪೋಪೆರು. ನಿಕುಲು ಬೇತೆ ಬೇತೆ ಪ್ರಕಾರದ ನದಿಕುಲಾದುಲ್ಲರು. ಇಂದೆಟ್ಟು ಕೆಲವು ಪವಿತ್ರ ನದಿಕುಲು ನನ್ನ ಕೆಲವು ಅಪವಿತ್ರ ನದಿಕುಲು ಆದುಲ್ಲೆರು. ಕೆಲವೊಂದು ಸಾರಿ ಇಂಚಿನಕುಲು ಮಸ್ತ್ ಜನ ಬರ್ಪೆರು, ಆಕುಲು ಪವಿತ್ರ ಆದ ಪೂಜೆರು ಆಂಡಲ ಸಹ ಬರ್ಪೆರತ್ತೆ. ಪಿದಯದ ಗೃಹಸ್ಥಿಲು ಬರ್ಪೆರು, ಆಕಲೆಗ್ ಅನುಮತಿ ಕೊರಡಾಪುಂಡು. ಮಾತೆರೆಗ್ಲ ಅನುಮತಿ ಕೊರಡು ಪಂದಿಜ್ಜಿ. ಏರಾಂಡಲ ಮಿತ್ರ ಸಂಬಂಧಿಲು ಬರ್ಪೆರು ಪಂದಿತ್ತಂಡ ಆಕಲೆನ್ ಮೆತ್ತು ದರ್ಪೆರೆ ಅನುಮತಿ ಕೊರಡಾಪುಂಡು. ಇಜ್ಜಿ ಪಂದಿತ್ತಂಡ ಮುಲ್ಪ ನಿಯಮಲಂತೂ ಮಸ್ತ್ ಉಂಡು. ಇಂದ್ರಪ್ರಸ್ಥಡು ಒವ್ವೆ ಪತಿತೆರ್ ಬರ ಸಾಧ್ಯ ಇಜ್ಜಿ. ಒವ್ವೆ ಮಾರ್ಗದರ್ಶಕರು ಪತಿತೆರೆನ್ ಲೆತ್ತೊಂದು ಬರ್ಪುನ ಅಂಚೆಜ್ಜಿ. ಬಾಬಾ ತೆರಿಪೇರು ಜೋಕುಲು ಎಚ್ಚರಿಕೆ ದುಪ್ಪುಲೆ ಅರಿನ ಲೆತ್ತೊಂದು ಬರ್ಪರ್ ಪಂದಿತ್ತಂಡ ಸರ್ಟಿಫಿಕೇಟ್ ನಿಕ್ಲೆಗ್ ತಿಕ್ಕುಂಡು. ಏರಿನ ಜೊತೆ ಲೆತ್ತೊಂದು ಬರ್ಪರು ಬೊಕ್ಕ ಕಡಪುಡುವರು ಐನೆರ್ದವರ ಜವಾಬ್ದಾರಿ ನಿಕಲ ಮಿತ್ತುಪ್ಪುಂಡು. ಅಂಚೆನೆ ತುಯ್ಯರಡ ಸೇವಾ ಕೇಂದ್ರಡಂತೂ ನಿಮಂತ್ರಣ ಕೊರ್ಪೆರು. ಮಸ್ತ್ ಜನ ಪತಿತೇರು ಬರ್ಪೆರು. ಸೇವಾ ಕೇಂದ್ರಗ್ ಏರೇ ಬರ್ಪೆರು ಪಂದಿತ್ತಂಡ ಅಕ್ಲೆನ್ ಪಾವನ ಮಲ್ಪುಲೆ. ಆಂಡ ಮುಲ್ಪ ಸಾಗರ ಬಾಬಾ ಕುಲ್ದುಪ್ಪುನ ಕಾರಣ ಕೆಲವೊಂದು ಸರಿ ನಿಯಮವನ್ನು ದಿಯೋಡಾಪುಂಡು. ನಾಡಿ ತೂವಡಾಪುಂಡತ್ತೆ. ವೈದ್ಯರಂತೂ ಬೇತೆ ಬೇತೆ ಪ್ರಕಾರದ ಕುಲುಪ್ಪೆರು. ಮಮ್ಮ ಬಾಬಾ ಅಂಚೆನೆ ಬೇತೆ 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 ಜೋಕುಲು ಪಾತೆರ್ನಾಗ ತಕ್ಷಣ ತೆರಿಪದು ತೆರಿದು ಬಿಡ್ಪುಂಡು. ಬೇರ್ ಮೊಕಲ್ನ ಬುದ್ಧಿಡ್ ಕುಲ್ಲುಂಡು ಅತ್ತಂಡ ಇಜ್ಜಿ ಪಂದ್ ನಿಗುಲು ರಡ್ಡು ಜನ ಅಪ್ಪನ ಕುಲ್ಲೇರು ಪಂದ್ ಗಾಂಡಲ ತೆರಿಪೇರಡ ಐನು ಅಕುಲು ತಕ್ಷಣ ಒಪ್ಪೇರು. ಇಂಚ ತೆರಿಪೇರ ನಿಕುಲೆಗ್ ಯುಕ್ತಿని ತೆರಿಪೋಡಾಪುಂಡು. ಪರಂಪಿತ ಪರಮಾತ್ಮನ ಮಾತೆರ್ಲ ನೆನಪು ಮಲ್ಪೆರು. ಎಂಗುಲು ಇಂಚಿನ ಬಾಬನ ಜೋಕ್ಲಾದುಲ್ಲ ಪನ್ಪುನ ಪನ್ಪೆರು. ಕೇವಲ ಐತ ಯಥಾರ್ಥ ಪರಿಚಯನು ತೆರಿಯೊಂದಿಜೇರು. ಇಂದು ಅಂತೂ ನಿಕುಲು ಜೋಕ್ಲೆ ಗೊತ್ತುಂಡು ವಾ ವಾ ನಾಮ ರೂಪೊರ್ದು ವಾ ವಾ ಮನುಷ್ಯರು ಬರ್ಪೆರೋ ಆಕುಲು ಅವೇ ನಾಮ ರೂಪೊರ್ದು 5000 ವರ್ಷರ್ದು ಬೊಕ್ಕ ಕೂಡ ಅವಶ್ಯವಾದ ಬರಡು. ಕ್ರೈಸ್ತನ ವಾ ಚಿತ್ರ ಉಂಡು ಅವು ಚಾಚು ತಪ್ಪಂದೆ ಅವೇ ಸಮಯಡು ರಚನೆ ಆಪುಂಡು. ಆಯ್ತ ಬದಲಾದ ಬೊಕ್ಕ ಒವ್ವೆ ಮನುಷ್ಯನ ಚಿತ್ರಲ ಅವೇ ಸಮಯಡು ಬರ ಸಾಧ್ಯ ಇಜ್ಜಿ. ಕೃಷ್ಣನ ವಾ ಚಿತ್ರ ಉಂಡು ಅವು ಬೊಕ್ಕ ಒವ್ವೆ ಮನುಷ್ಯ ರೂಪಡು ಒಪ್ಪೆರ ಸಾಧ್ಯ ಇಜ್ಜಿ. ಆತ್ಮ ಬೇತೆ ಬೇತೆ ನಾಮ ರೂಪ ದೇಶ ಕಾಲೋಡು ಇತ್ತೆ ಪತಿತಾದು ಬಿಡ್ತುಂಡು. ಐನು ಬಾಬಾ ಕೂಡ ಪಾವನಾದು ಮಲ್ಪೇರು. ಜೋಕ್ಲೆಗು ಗೊತ್ತುಂಡು ಬಾಬಾ ಕಲ್ಯಾಣಕಾರಿಯಾದುಲ್ಲೇರು, ರಾವಣನ ಅಕಲ್ಯಾಣಕಾರಿಯಾದುಲ್ಲೆ. ಮಾತೆರಗ್ಲ ಸದ್ಗತಿ ಕೊರ್ಪುನಾರು ಬಾಬಾ ಆದುಲ್ಲೇರು. ಇಂದೆಟ್ಟು ಮನುಷ್ಯರತೆ ಅತ್ತು ಮಾತಾ ವಸ್ತುದ ಸದ್ಗತಿ ಆದು ಬಿಡ್ಪುಂಡು. ನರಕದ ವಿನಾಶ ಸ್ವರ್ಗದ ಸ್ಥಾಪನೆ ಆಪುಂಡು. ಏರು ಕಲ್ಪದ ಪಿರೋಡು ಬೈದರು ಕೆಲವರು ಪಂಜಾಬಿಲು ನನ ಕೆಲವರು ಪಾರಸಿಲು ಬರ್ಪಿರತ್ತೆ. ಅಕಲಿಗೆ ಮಾತೆರಗ್ಲ ನಿಮಂತ್ರಣ ಕೊರಡು. ಬಾಬಾ ವೈದ್ಯರು ಬಂದು ಡಂಗುರುನು ಸಾರು ನೆಟ್ಟು ಒವ್ವೆ ಅಭ್ಯಂತರ ಇಜ್ಜಿ. ನಿಕುಲ ಚಿತ್ರಗಳು ಸಹ ಮಸ್ತ್ ಎಡ್ಡೆ ಉಂಡು. ಇತ್ತೆ ನಿಕುಲು ಮಂದಿರಗು ಯೋಗ್ಯ ಆದುಲ್ಲರು. ಇತ್ತೆ ಭೂತಿಲಿನ ದೆಪ್ಪು ನೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು. ಲಕ್ಷ್ಮೀ ಅತ್ತನ್ನು ನಾರಾಯಣನ ವರಿಸರ ವಿಕಾರಿ ಅವಗುಣನು ದೆಪ್ಪು ನೆಟ್ಟು ಏತೊಂಜಿ ಪರಿಶ್ರಮ ಆಪುಂಡು. ಕೆಲವರಿಗೆ ಕಾಮದ ಭೂತ, ಕೆಲವರಿಗೆ ಕ್ರೋಧದ ಭೂತ, ನನ ಕೆಲವರಿಗೆ ಮೋಹದ ಭೂತಲ ಪಿಟ್ಟನ್ನು ಕೊರ್ಪುಂಡು. ಒಂಜೇ ಸರಿ ಬೂರ್ದು ಪೋಪೆರು. ಲೋಭಗು ವಶಾದುಲ ಸಹ ಬೂರೇರು. ಎಡ್ಡೆಡ್ಡೆ ಇಲ್ಲದ ಜೋಕುಲು ಮಿಠಾಯಿನ ತುಯ್ಯರ್ಡ ಮುಚ್ಚಿದ್ದಿ ಒಂದು ತಿನ್ಪೇರು. ಈ ಲೋಭಲ ಸಹ ಮಸ್ತ್ ಜನಕ್ಕೂ ನಷ್ಟ ಮಲ್ಪುಂಡು. ಲೋಭಗು ವಶಾಯರೆ ಕಲುವೆತನ ಮಲ್ಪೇರು. ಸುರುಕು ನಿಕುಲು ಬಟ್ಟಿಡು ಇತ್ತರು. ಇತ್ಯಂತೂ ಮಾತೆಲ್ಲ ತಮ್ಮ ತಮ್ಮ ಇಲ್ಲಲು ಬಟ್ಟಿ ಮಲ್ಪೊಡಾಪುಂಡು. ಅಪಗಂತೂ ಬಾಬಾ ಒಂಜೆ ಮಲ್ಲ ಬಟ್ಟಿನ ಮಲ್ಪೆದರು. ಇತ್ಯಂತೂ 7 ದಿನದ ಕಾಲ ಬಟ್ಟಿಡು ಪೊಡಾಪುಂಡು ಪಂದು ತೆರಿಪವೇರು. ಇತ್ಯದ ದಿನಕುಲೆಡು ಮಸ್ತ್ ಜನ ಬಟ್ಟಿಡು ಕುಲ್ಲು ನಾವು ಮಸ್ತ್ ಪರಿಶ್ರಮ ಆದುಂಡು. ಸೇವಾ ಕೇಂದ್ರಡು ಸಹ ಬರ್ಪೇರು ಪಂದಿತ್ತನ ನಿಕುಲ ಜ್ಞಾನದ ಬಣ್ಣವನ್ನು ಪಾಡುವೆರು. ಕೂಡ ಇಲ್ಲಗ ಪೋಯಕ ಬಣ್ಣ ರಾದು ಪೋಪುಂಡು. ಸಂಘದೋಷದ ಪ್ರಭಾವ ಬೂರುಂಡು. ಇತ್ಯಂತೂ ಮಸ್ತ್ ಪರಿಶ್ರಮ ಮಲ್ಪೊಡು. ಎಂಕುಲು ಈಶ್ವರ್ಯ ಕುಲೊಟ್ಟು ಕುಲ್ದ ತಾತ ಅಪ್ಪ ಬೊಕ್ಕ ಎಂಕುಲು ಸಹೋದರ ಸಹೋದರಿಯಾದುಲ್ಲ ಪಂದು ಜೋಕ್ಲೆ ಗೊತ್ತುಂಡು. ಬ್ರಾಹ್ಮಣ ಕುಲ ಸರ್ವೋತ್ತಮ ಕುಲವಂದು ಗಾಯನ ಉಂಡು. ಆ ಬ್ರಾಹ್ಮಣೆರೆಗ್ಲ ಸಹ ನಿಕುಲು ಜ್ಞಾನನು ಕೊರೊಲಿ. ಬ್ರಾಹ್ಮಣೆರ್ ಶಿಕೆಗ್ ಸಮಾನಾದುಲ್ಲೆರ್. ಈ ಸಂಗಮಯುಗಿ ಬ್ರಾಹ್ಮಣೆರ್ ಐರ್ದ್ ಬೊಕ್ಕ ದೇವತೆ ಆಪೆರ್. ಸುರುಕಂತು ದೇವತೆಲೆರ್ದುಲ ಶ್ರೇಷ್ಠ ಬ್ರಾಹ್ಮಣೆರಾದುಲ್ಲೆರ್. ಶಿಕೆ ಅಂತೂ ಶ್ರೇಷ್ಠ ಆಂಡತ್ತೆ. ನಿಕುಲು ಬ್ರಾಹ್ಮಣೆರ್ ದೇವತೆಲ್ನ ಪೂಜೆ ಮಲ್ಪರು. ನಿಕ್ಲೆನ್ ಪೂಜಾರಿಲು ಪಂದ್ ಅಕ್ಲೆನ್ ಪೂಜ್ಯೆರ್ ಪಂದ್ ತೆರಿವೆರ್. ಇಂಚ ನಿಕುಲು ಈ ಪೂಜಾರಿಲು ಬ್ರಾಹ್ಮಣೆರೆಗ್ಲ ಸಹ ಇಂದೆನ್ ತೆರಿಪಾವೊಲಿ. ನಿಕುಲಂತೂ ಸತ್ಯ ಸತ್ಯ ಸಂಗಮಯುಗಿ ಬ್ರಾಹ್ಮಣೆರಾದುಲ್ಲರ್. ನಿಕುಲು ಬ್ರಹ್ಮ ಮುಖವಂಶಾವಳಿ ಆಪರ್. ಐರ್ದ್ ಬೊಕ್ಕ ನಿಕುಲು ದೇವಿ ದೇವತೆ ಆಪರ್. ಸ್ವರ್ಗದ ದೇವತೆಯಾದ ಅವಶ್ಯವಾದ ಪರಂಪಿತ ಪರಮಾತ್ಮನೇ ಮಲ್ಪುವೆರ್. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ ಉಲೈದ ಅವಗುಣತ ಪರಿಶೀಲನೆ ಮಲ್ತೊಂದು ಐನ್ ದೆತ್ಪೊಡಾಪುಂಡು. ಸಂಘ ದೋಷೊರ್ದು ತಮ್ಮ ಸಂಭಾಲನೆ ಮಲ್ತೊನೊಡಾಪುಂಡು. ದೇವತಾ ಗುಣನು ಧಾರಣೆ ಮಲ್ತದ್ ಸ್ವಯಂನು ಯೋಗ್ಯ ಆದ್ ಮಲ್ತೊನೊಡಾಪುಂಡು. ರಡ್ಡ್ ಇಲ್ಲ್ ಇಲ್ಲುನು ಸ್ವರ್ಗವಾದ್ ಮಲ್ಪುನ ಸೇವೆನ್ ಮಲ್ಪೊಡಾಪುಂಡು. ಬಾಬನ ನೆನೆಪುರ್ದು ನಿಕುಲ್ಡೊಪ್ಪುನ ಭೂತಲೆನ್ ಗಿಡಪೊಡಾಪುಂಡು. ಬಾಬನ ಜೊತೆ ಮಿಲನನು ಮಲ್ತೊಂದುಪ್ಪೊಡಾಪುಂಡು. ವರದಾನ ನಿಕಲ್ನ ಅನಾದಿ ಸಂಸ್ಕಾರನು ವಿಮರ್ಶೆ ಮಲ್ತೊಂದು ಸಮಸ್ಯೆನ್ ಪಾರು ಮಲ್ಪುನಂಚಿನ ರಾಪುನ ಪಕ್ಷಿ ಭವ. ನಿಕುಲು ಮಾತೆರ್ಲ ಅನಾದಿ ರೂಪೊಡು ರಾಪುನಕಲೆ ಆದುಲ್ಲರ್. ಆಂಡ ಪುದೆತ ಕಾರಣ ರಾಪುನ ಪಕ್ಷಿದ ಬದಲು ಪಂಜರದ ಪಕ್ಷಿ ಆದುಲ್ಲರ್. ಇತ್ತೆ ಕುಡ ಅನಾದಿ ಸಂಸ್ಕಾರನು ವಿಮರ್ಶೆ ಮಲ್ತೊನ್ಲೆ ಪಂಡ ಪರಿಸ್ತ ರೂಪೊಡು ಸ್ಥಿತಾಲೆ. ಇಂದೆಕ್ ಸಹಜ ಪುರುಷಾರ್ಥಿ ಪಂದ್ ಪನೊಡಾಪುಂಡು. ರಾಪುನ ಪಕ್ಷಿ ಐತಲಕನೆ ಪರಿಸ್ಥಿತಿಲು ತಿರ್ತುಗು ಬೊಕ್ಕ ನಿಕುಲು ಮಿತ್ತುಗು ಪೋದು ಬುಡ್ಪರು. ಇಂದುವೆ ಸರ್ವ ಸಮಸ್ಯೆಲೆಗ್ ಸಮಾಧಾನವಾದುಂಡು. ಸ್ಲೋಗನ್ ಪ್ರತಿ ಹೆಜ್ಜೆಡ್ ಕಲ್ಯಾಣ ಉಂಡು ಪಂದ್ ತೆರಿದು ಮಾತ ಆತ್ಮಲೆಗ್ ಶಾಂತಿದ ಶಕ್ತಿದ ದಾನ ಕೊರ್ಪುನನೆ ಸತ್ಯ ಸೇವೆಯಾದುಂಡು. ಅಚ್ಚ ಓಂ ಶಾಂತಿ.